ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಯಾನಿನಿ ಕಾಂಡೆಡ್ದಿಂಚಿ ವೀಡಿಯೋನ ಶುರು ಮಾಡ್ತಿದ್ದಲೆ ಇನಿ ಸಂಕ್ರಾಂತಿ ಮೇರು ಕೋಣಿದ ಮಾತ ದೀಪ ಪಾಡ್ದು ಸಂಕ್ರಾಂತಿಗೆ ತಯಾರು ಮಾಡ್ತಂದುಲ್ಲೆರು ಪೂಜೆಗೆ ಅಂಚ ಸಾನ್ನಿಧ್ಯಲ ಶಾಲೆಗೆ ಪೋತಲು ಯಾನಿನಿ ಅಂತ ವೀಡಿಯೋ ಕಾಣೆ ಲಕ್ಕಿನದು ನಿಂಕ ಮಲ್ಪರೆ ಅಂತೆ ಪುಡ್ಸೋತಾಯ್ಜಿ ಇಲ್ಲದ ಬೇಲೆ ಅವನ್ ಬಂದು ಅಂಚ ಅದೇ ಅಂತೆ ವೀಡಿಯೋ ಸ್ಟಾರ್ಟ್ ಮಾಡ್ತೀನಿ. ಧ್ರುವಿಗೆ ತುಲೆಯಾನು ಮುಂಡು ಇಂಚ ಕಟ್ಟುತ್ತೀನಿ ಆಗ ನಾಚಿಗೆ ಒಂದುಂಡು ವೀಡಿಯೋದ ಬರ್ರೆಗ್ ಅಂಚೆ ಇನಿ ಕಾಂಡೆ ತಿಂಡಿ ಯಾನ ಸಿಂಪಲ್ ಆದ ರೈಸ್ ಬಾತ್ ಮಲ್ದಿತ್ತೆ. ಯಾನು ಇನಿ ತೆಕ್ಕರ ದಡ್ಡೆ ಮಲ್ಪೊಡೊಂದೇನೆ ಮೇರು ತೆಕ್ಕರೆ ಕಂಡ್ರೆ ಬೇರೆ ನೆನಪೆಜ್ಜಿ ಅಂಚ ತೆಕ್ಕರ ದಡ್ಡೆ ಕ್ಯಾನ್ಸಲ್ ಇನಿ ರೈಸ್ ಬಾತ್ ಸಾನ್ನಿಧ್ಯಗೆ ಇನಿ ಮಧ್ಯಾಹ್ನ ಒನಸ್ಸು ಒಂದೇನೆ ಪಾಡ್ನಿ ಅಂಚ ಸ್ನ್ಯಾಕ್ಸ್ಗೆ ಅಲ್ಲಿಗೆ ಫ್ರೂಟ್ಸ್ ಇತ್ತು ನಾವೇನು ಪಾಡ್ದು ಕೊರಿಯೆ ಅಂಚ ಅಲ್ಲಿಗೆ ಲಾಂಡ್ ಕಿಜ್ಜಿನ ಕೈಪು ನುಪ್ಪು ಬಂದು ಕಾಂಡೆ ಮಾತಲ್ಲ ಮಲ್ಪೊಡ ಹಾಪುಂಡು ಹೆವಿ ಹಾಪುಂಡು ಬೋಳ ದೇವಸ್ಥಾನಕ್ಕೆ ಪೋರೆ ಪಿದಾಡ್ದ ಇನಿ ಸಂಕ್ರಾಂತಿದ ಲೆಕ್ಕೋಡು ಮೆರ್ನಂಜಿ ಗುರ್ತದಾರ್ನ ವನಸುಂಡಿಗೆ ದೇವಸ್ಥಾನಡು ಬೋಳ ಸೋಮನಾಥೇಶ್ವರ ದೇವಸ್ಥಾನಡು ಅಂಚಾದ ಎಂಕುಲಿತ್ತೆ ಯಾನ್ನ ಧ್ರುವಿಲ ಪೋಂದಿಲ್ಲ ಧ್ರುವಿಗೆ ಇನ್ನು ಬಾಲ್ವಾಡಿ ಕಡಪುಡ್ದುಜಿ ದಯಪನ್ನಾಗ ಬಾಲ್ವಾಡಿ ಕಡಪುಡ್ದುಂಡಲ್ಲ ಇನ್ನು ಕಾಂಡ ಸಂಕ್ರಾಂತಿ ಪೂರ ಆನಾಗ 10 ಗಂಟೆ ಆತಂಡು ಲೇಟ್ ಆಂಡ್ ಬೊಕ್ಕ ಬೊಚ್ಚಿಂದು ಐಡು ಬೊಕ್ಕ ಕೊಡ ಬೋದ್ಲೆ ತೊಂದು ಬರಡು ಹಾಪುಂಡು ಬೊಕ್ಕ ಮಧ್ಯಾಹ್ನ ದೇವಸ್ಥಾನಡು ವನಸಿತ್ತನ ಕೊಡಲೆ ತೊಂದು ಬರಡು ಹಾಪುಂಡು ಬಂದು ಯಾನು ಬಾಲ್ವಾಡಿನಿ ಕಡಪುಡ್ದುಜಿ ಅಂಚ ಬೋಳ ದೇವಸ್ಥಾನಡು ಒಂಜಿ ವಿಶೇಷ ತುಲಿಗೆ ಸಂಕ್ರಾಂತಿದಾದಾಗ ಒರಿಯರೆ ಲೆಕ್ಕಡು ವನಸು ಅಂಚ ಮೇರೆ ಪಂತೆರಿಗೆ ಬಲ್ಲೆ ಪಂದು ಹಿರೇ ಬರೆ ಅಜ್ಜಿಡಲ್ಲಿ ಇಲ್ಲಡಿತ್ತಿನಾಗಲಿ ಬರ್ರೆ ಪಲ್ಲೆ ಪಂತೆರಿಗೆ ಅಂಚ ದೇವಸ್ಥಾನದ ಪ್ರಸಾದ ಒಂಜಿ ತಿಕ್ಕುನ ಒಂಜಿ ಭಾಗ್ಯ ಅಂಚ ಅದು ಪನಿ ಬೊಕ್ಕ ಬೋರ್ಡ್ ಹಾಪುಂಡು ಪಂದಿತ್ತೆ ಯಾನದ್ರವಿಲ್ಲ ಪಿದಾರ್ದ ಚಾ ಪೋದು ಬರ್ಪ ದೇವಸ್ಥಾನ ಇನಿ ಕೆಡ್ಡಸ ಲಾಸ್ಟ್ಗೆ ಹೆಂಗೆ ಗೊತ್ತುಜಿ ದಯಪನ್ನ ಕೆಡ್ಡಸ ಏಪರ್ದು ಏಪ ಮುಟ್ಟಂದ್ಲ ಕರೆಕ್ಟ್ ಗೊತ್ತುಜಿ ಹೆಂಗೆ ದುಂಬು ಇಲ್ಲಡ್ ಹಿರಿಯಕ್ಕಲು ಇತ್ತೇರು ಅಗುಲು ಪನನಿತ್ತೇರು ಇತ್ತೆ ನಮ್ಮನೆ ಉಪ್ಪು ಅಂಚದು ನಮಕ ಆಚಾರ ವಿಚಾರ ಕೆಲವೊಂಜಿ ನಮಗೆ ಗೊತ್ತುಜಿ ಅಂಚದು ಬರಿತಾರು ಪಂಡೆರು ಇನ್ನು ಕೆಡ್ಡಸ ಅಡ್ಡದಲ್ಲ ಮಲ್ದು ಜನ ಬಂದು ಬಯ್ಯಡು ಮಲ್ಪುಲಾಂಡೆರು ಅಂಚದು ಬಯ್ಯಡು ತೂವೋಡು ಮಲ್ಪೊಡು ಅಡ್ಡೆ ಪಂಡವೆ ಕಪ್ಪ ರೊಟ್ಟಿನ ಅರೆಪುಡು ಪಾಡ್ನ ಇನ್ನು ಮಲ್ಪೊಡಿನಿ ಬಯ್ಯಡು ಮನಸ್ಸು ಬಯ್ಯಡು ಅವಿನೇ ಮಲ್ತಿನ್ರೆ ಅಂಚ ಪಂಡ್ರೆ ಪೋದು ಎಂಕಲ ಗೊತ್ತಾಯಿ ಚಪ್ಪಲ್ ಪಾಡಿಯರೇ ದುವಿತಲೆ ದುವಿನ ಕಿಸೆಟ್ ಕಾಯಿನ್ ಇಂಚಿದೇಟು ಒಂಜಿ ಚೀಲ ಬಣ್ಣ ಕಿಂಜ ಚೀಲ ಲಾಡು ಪುರೇನ ಸ್ವೀಟ್ ಕೊರಿಯಾಡ ದುವಿತಲೆ ಪೋಟ್ಲಾಟಿದ್ದೀನಿ ದುವಿಲ ಅಂಚ ವನಸತ್ತು ಮಸ್ತ್ ವೆರೈಟಿ ಇತ್ತು ಪಟ್ಲೇರ್ನಾಗಲ್ಲಿ ವನಸ್ಸಿಗೆ ಸಂಕ್ರಾಂತಿದ ಲೆಕ್ಕೊಡು ಅಂಚ ಅದು ಬಾರ್ಲಾಕಿತ್ತು ವನಸ್ಸು ಅಂಚ ದೇವಸ್ಥಾನ ಹೋದು ಬರ್ತೀನಿ ಇತ್ತೆ ನಂಗೆ ಹೆಂಗೆ ಬೋಳದ ದೇವಸ್ಥಾನಡು ವನಸ್ ಮಲ್ಪನಾಗ ಸೇಮು ನಮ್ಮ ಉಡುಪಿದ ಹಂಚಿದ ವನಸ್ಸು ನೆನಪಾಪುಂಡು ಎಂಕ್ ದಯಪನ್ನಾಗ ಬೋಳದ ವನಸದ ಒಂಜಿ ಬಗೆತ ಒಂದು ಕಜ್ಜಿಪು ಬೊಕ ಪಾಯಸ ಪೇರ್ದ ಪಾಯಸ ಒಂದು ಮಾತ ಸೇಮ್ ನಮ್ಮ ಉಡುಪಿಡು ಎಂಕಲ್ನ ಉಡುಪಿಡು ಸೇಮ್ ಇಂಚನೆ ವನಸ್ಸು ಒಂಜಿ ನಲೈನ್ ಬಗೆತ ಕೈಪು ಕೊದ್ದೇಲು ಮೊಕ್ಕ ಅವಿ ಪಾಯಸ ಪೂರ ಸೇಮ್ ಅಂಚನೆ ಮುಲ್ತಲ ಅಂಚೆ ಬೋಳದ ವನಸ್ ಒಂಥರ ನಮಕ್ ಮೂಲು ಬೋಳದ ವನಸ್ ಹೆಂಗೆ ಮಲ್ಪುನಾಗ ಉಡುಪಿದ ವನಸ್ ನೆನಪಾಪುಡು ಹೆಂಗೆ ಉಡುಪಿ ದೇವಸ್ಥಾನದ ವನಸ್ ಅಂಚೆ ಹೆಂಗೆ ಅಲ್ತ ವನಸ್ ಹೆಂಗೆ ಭಾರಿ ಇಷ್ಟ ಹೆಂಗೆ ದಯಪನ್ನಾಗ ನಮಕ್ ಇಲ್ಲಡ್ ಏತೇ ನಮ್ಮ ಬಗೆತ ಮಲ್ ತಿಂಡಲ ಬಗೆ ಮಲ್ ತಿಂಡಲ್ಲ ದೇವಸ್ಥಾನದ ತಿಕ್ಕುನಂಚಿನ ವನಸ್ಸದ ಒಂಜಿ ರುಚಿ ಉಂಡುತ್ತಲೆ ಅವು ಒಲ್ಪ ತಿಕ್ಕರ ಸಾಧ್ಯ ಇಜ್ಜ ಒಂಜಿ ಬೇತೇನೆ ಐತೊಂಜಿ ಸ್ವಾದ. ಯಾನ್ ಮಧ್ಯಾಹ್ನ ಬೈದಿನಾಲು ಕಪ್ಪ ರೊಟ್ಟಿ ಮಲ್ಪರೆಗ್ ಅರಿನ ನೆನೆತಿದ್ದಿತ್ತೆ ಅಂಚ ಐತೆ ಅರಿನ ಕಡೆದು ಇತ್ತೆ ಕಪ್ಪ ರೊಟ್ಟಿನ ಮಲ್ಪರೆಗ್ ಮೈತೊಂದುಲ್ಲೆ ಓಡುಡು ಅಂಚ ಕಪ್ಪ ರೊಟ್ಟಿ ಅಂಚನೆ ಅರೆಪು ಪಾಡ್ದು ಇನಿ ಒಂಜಿ ಅರೆಪು ದಡ್ಡೆ ಕೆಡ್ಡಸದಪ್ಪಗ ಇಂಚ ಒಂಜಿ ಅಡ್ಡೆ ಮಲ್ತದ ತಿನ್ಪಿನೊಂಜಿ ಕ್ರಮಗೆ ಅಂಚ ಎಂಕ್ ನಿಜವಾದ್ಲ ಗೊತ್ತಿತ್ತುಜಿ ಎಂಕಲ್ನ ಉಡುಪಿದ ಅಂಚಿ ಒಂತೆ ಆಚರಣೆ ಕಮ್ಮಿ ಕೆಡ್ಡಸದ ಮಾತ ಅಂಚ ಕೆಡ್ಡಸ ಪಂಡ ಭೂಮಿ ಅಪ್ಪೆ ಮದಿಮಲ ಆಪಿನಿಂದು ಒಂಜಿ ಕೇಂದ್ಯಾನ್ ಅಂಚ ಎನ್ನ ಇಲ್ಲದ ಬರಿತಾರು ಇನಿ ಅಡ್ಡೆ ಮಲ್ಪುಡು ಕೆಡ್ಡಸದ ಅನಿ ಕಪ್ಪ ರೊಟ್ಟಿನ ಅರೆಪುಡು ಪಾಡ್ಲಾನ್ ಪನ್ನೇಟ್ ಹತ್ರದ ಹೆಂಗೆ ಗೊತ್ತು ಅಂಚ ಇಲ್ಲಡ್ ಹಿರಿಯ ಕೊಲಿತ್ತಂಡ ನಮಕ್ ಪ್ರತಿ ಒಂಜಿ ವಿಷಯಲ ತೆರಿಯೋಂಡು ಅಂಚ ಎಂಕ್ ಇನಿತ ದಿನ ಮೆರೆನ
ಅಂಚ ಆರೇನು ಮಸ್ತ್ ಎಂಕ್ ಇನಿ ಎನ್ನಂಡು ಆರು ಪ್ರತಿ ಒಂಜಿಲ ಪನೊಂದಿತ್ತೆರ್ ರೊಟ್ಟಿನ 4 ತುಂಡು ಮಲ್ದೆ ಒಂಜಿ ಕಪ್ಪ ರೊಟ್ಟಿ 4 ತುಂಡು ಮಲ್ತು ಬದೀತೆ ಅರೆಪುಲ ಲಾಯ್ಕ್ ಕೊದ್ಯೊಂದುಂಡು ಅರೆಪುಗು ಅವೇ ಮಸಾಲ ನಮಗೆ ಎಪ್ಪದೆ ತರಕಾರಿದ ಅಂಚ ಮಸಾಲ ಗೆತ್ತದು ಐಕ್ ಒಂದು ಕೊದ್ಯನಾಗ ನೀರುಳ್ಳಿ ಬೊಕ್ಕ ಒಂದೊಂದು ಬೆಲ್ಲ ಪಾಡ್ದು ರುಚಿಗೆ ಉಪ್ಪು ಪಾಡ್ದು ಅರೆಪುಲ ಆಯ್ಕ್ ಇಂಚ ಕೊದ್ಯೊಂದುಂಡು ಇಂಚ ಕೊದ್ಯನಾಗ ಇತಿ ಯಾರೆಪುನು ಒಂದು ಕಪ್ಪ ರೊಟ್ಟಿನ ಪಾಡು ನಮ್ಮ ಐಡ್ ಬೊಕ್ಕ ಮತ್ತೆ ಕೊತ್ಪಾದು ಗ್ಯಾಸ್ ಆಫ್ ಮಲ್ಪೋಡು ಒರಡು ಒಗ್ಗರಣೆಲ್ಲ ಪಾಡೊಲಿ ಇನ್ನೇ 2 ನಿಮಿಷ ನೆತ್ತೊಟ್ಟು ಅರೆಪುದೊಟ್ಟುಗು ಲಾಯ್ಕ್ ಮಲ್ತದು ಕೊತ್ಪಂಡ ಯಾವು ಈ ಒಂಜಿ ಅರೆಪುದ ಅಡ್ಡೆ ತಯಾರಾಂಡು ಮಕ್ಕೊಂದು ಯಾನ್ ಮಲ್ತಿನ ಒಂಜಿ ಈತು ಮಲ್ಲ ಬಾಜನಡು ಮಲ್ತೀನಿ ಈತು ಮಲ್ಲ ಬಾಜನಡು ಮಲ್ತದ್ಲ ಅವು ಎಲ್ಲಿ ಆಂಡು ನನ್ನದಂದಿ ಅಗೆಲ್ದ ಬಾಜನಡು ಮಲ್ದನ ಸರಿ ಆತು ಅದಾನೆ ಮಾತಿರಿಗ್ಲ ಇನಿ ಶನಿವಾರ ಕೆಲವೊಂಜಿ ದಿನ ಇಂಕ್ ವಿಡಿಯೋ ಇತ್ತುಂಡಲ ಇಂಕ್ ಅಪ್ಲೋಡ್ ಮಲ್ಪರ ಆತಿಜಿ ಅಂತೆ ಬಿಸಿಲ್ ಎತ್ತ ನಿಗ್ಲೆ ಗೊತ್ತುಂಡು ಅಂಚ ಅದು ಮಾತ ಬಿಜಿ ಸೈಡ್ ಇಟ್ಟು ಇನಿ ಒಂಜಿ ವಿಡಿಯೋ ಮಲ್ತಂದಲ್ಲೆ ಇನಿ ಕೆಲವೊಂದು ಜನ ಇಂಕ ಕೇಳಿಸ್ತಿರ್ದು ಅದನ್ನಾಗ ವಿಡಿಯೋ ಏನೋ ಮಲ್ಪನ ಬಿಡ್ತಾನ ಅಥವಾ ಲಾಗ್ ಸ್ಟಾಪ್ ಮಾಡ್ತಾನ ಬಂದು ಇಜ್ಜಿ ಹೆಂಗೆ ಟೈಮ್ ಇದೆ ಅದಕ್ಕೋಸ್ಕರ ಅಂಚ ಇನಿ ಎನ್ನ ಬಂಗಾರುನ ಬಡ್ಡೆ ಇನಿ ದುವಿನ ಬಡ್ಡೆ ಮಾತಿರ್ಲ ವಿಶ್ ಮಾಡ್ತಿಲ್ಲ ದುವಿನ ಬಡ್ಡೆಗೆ ಹ್ಯಾಪಿ ಬರ್ಡೇ ಅಂದ ಅಗುಲ್ ನೋಡಿ ಇರ್ ಬಂತಿನತ್ತು ಬನ್ನಿ ಥ್ಯಾಂಕ್ ಯು ಬನ್ನಿ ಮಾತಿರಗ್ಲ ವಿಶ್ ಮಾಡ್ತೀನ ಮಾತಿರಗ್ಲ ಸೊನ್ನೆಲು ಪಾನಿಗೆ ನೀವು ರಡ್ಡು ಗಿಡ ಬಾರ್ದು ಈಗ ರಡ್ಡು ಗಿಡ ಬಾರ್ದು ಹೋಲ್ಡ್ ಮಾಡ್ತು ಕಟ್ಟಬೇಕು ಅದು ಕಂಚ ಮಾಡ್ಕೊಂಡು ತಗೊಂತಲೆ ಧ್ರುವಿ ಲಕ್ಕನ ಲೇಟ್ ಆಗ್ತದೆ ಇನಿ ಶನಿವಾರ ದಾನಿ ಬಡ್ಡೆ ಬೈದಲೆ ಅಂಚ ಇನಿ ಧ್ರುವಿಗೆ ಇನಿ ಒಂಜಿ ಎಲ್ಲಿಯ ಪೂಜೆ ಉಂಡು ಹನುಮಂತನ ದೇವಸ್ಥಾನದ ರಂಗ ಪೂಜೆ ಅವು ಬೈಯಡ 8 ಗಂಟೆಗೆ ಅಂಚೈತೆ ಬಾಲ್ವಾಡಿಗಳ ಅವರ ಒಳ್ಳೆ ತೋಪುಜಿಲ್ಲೆನೇ ಮಕರನ್ನೇ ಪಾಡ್ ಬಂದು ಇವಾಗ ಮತ್ತೆ ವಿಶ್ ಮಲ್ಪಟ್ಟು ಆಗ್ಲ ಖುಷಿ ಆತ ಬಂದು ಅಂಚೆನೆ ಬಾಲ್ವಾಡಿಗೆ ದುವಿ ಪಾಡ್ ಬಂದು ಎಲ್ಲಿಯ ಪಕ್ಕ ನೀರು ಪಾಡೆ ಸ್ವೀಟ್ದೆಲ್ಲ ಕಂದಿದ್ದೀರಿ ಲೋಟೆ ಜಾಗಲ್ಲಿ ಹಿಡ್ದಿಲ್ಲ ಅಂತ ಇದು ಸ್ವೀಟ್ಲ ಪೋಜು ನೆನಪನ ಇರುತ್ತೆ ನಾ ಯಾಕೆ ನಾ ಕಾಟಕನ್ನತ್ತು ಬಾಲ್ವಾಡಿಗ್ಲ ಲೆಸನ್ ಪೋಡು ಅದು ಸ್ವೀಟ್ ಕೊರಡು ಎಂತೀನಿ ಹಾಫ್ ಡೇ 12 ಗಂಟೆ ಮುಟ್ಟ 12 ಕಾಲು ಮುಟ್ಟ ಪಾಡ್ ಬಂದಿಲ್ಲ ಅವ ಹಂಗೆ ಉಲ್ಟಾ ಆತಂದು ಹಂಗೆ ಉಲ್ಟಾ ಆತನ ಅವ ಅವಳು ಪನ್ಲೆ ಟೀಚರ್ ಅಂಚನೆ ಆಯ್ ಪಾತಿರಲ್ಲ ಹ್ಯಾಪಿ ಬರ್ಡ್ ಥ್ಯಾಂಕ್ ಯು ಬನ್ನಿ ಮಾತಿರಗ್ಲ ಬಂದು ಪಿನ್ಗೆ ನಿಷ್ಟೆ ಎಣ್ಣೆ ಪೂಜಿದು ಮಾತ ನೀಪಾಯಿ ಧ್ರುವಿನ ಬಡ್ಡೆಗೆ ಅಂಚ ಧ್ರುವಿಗಿನ ಎಣ್ಣೆ ಪೂಜಿದು ನೀಪಾಯಿ ಧ್ರುವಿಗೆ ಒಂಜಿ ಹೊಸದು ಅಂಗಿ ಇತ್ತಂಡು ಅಂಚ ಅದು ಇನಿ ಹೊಸದು ಅಂಗಿ ಪಾಡ್ನಿ ಈಗ ಬೇತೆ ಅಂಗಿ ಹೊಸದು ಕನಸಿ ಆತ ಟೈಮ್ ಇಜ್ಜಾರೆಲ್ಲ ಅಂಚ ಕನದು ಕನೋಡು ಅಂಚ ಇತ್ತಿನ ಹೊಸದು ಅಂಗಿ ನೀತೆ ಬಾಲ್ವಾಡಿ ಪಾಡಂದು ಇದ್ದದಿತ್ತು ಮತ್ತೆ ಅಂಗಡಿಡು ಲಡ್ಡು ಉಂಡು ಅಂಚ ಪೋದು ಲಡ್ಡು ಬತ್ತೊಂದು ಬಾಲ್ವಾಡಿ ಪೋರಡು ಜೋಕ್ಲೆ ಪೂರ ಲಡ್ಡು ಬರ್ರೆ ಯಾನ್ ಬಯ್ಯಡ್ದಿಂಚಿ ವೀಡಿಯೋನು ಕಂಟಿನ್ಯೂ ಮಲ್ತಂದುಲ್ಲೆ ಯಾನ್ ಪನ್ಲೆಕ್ಕನೆ ಹನುಮಂತ ದೇವಿಯರ್ನೇನಿ ರಂಗ ಪೂಜೆ ಕೊರ್ರೆಂಡು ಧ್ರುವಿಕ್ನ ಬರ್ತ್ಡೇದ ಲೆಕ್ಕೊಡು ಅಂಚಾದ ಎಂಕುಲಿತೆ ದೇವಸ್ಥಾನಕ್ಕೆ ಬೈದ
5 ಗಂಟೆಗೆ ಭಟ್ರು ಬೇಗ ಬಲೆ ಬಂತೇರು ದಾಯಪನ್ನಗ ಆಜರೆ ಗಂಟೆದೊಲೆ ಪೂಜೆ ಬೇಗನೆ ಮಲ್ತು ಮುಗಿಪಾವೆ ಬಂದಿತ್ತೇರು ಅಂಚ ಅದು ರಂಗ ಪೂಜೆಗೆ ಮಾತ ತಯಾರಿ ಮಲ್ದಿತ್ತಿತ್ತೇರು ಪೂ ಅಲಂಕಾರ ಮಲ್ತದು ಮಾತ ಅಂಚ ದುವೇಕನ ಪುಟ್ಟು ಪರ್ವದ ಲೆಕ್ಕೊಡಿನಿ ಹನುಮಂತ ದೇವರಿಗೆ ರಂಗ ಪೂಜೆ ಕೊಯ್ಯ ಬಾರಿ ಪೊರ್ಲುಡು ದೇವರನ ಪೂಜೆ ತಿಕ್ಕೊಂಡು ಅಂಚ ಪ್ರತಿ ಒಂಜಿಕ್ಲೆ ಯೋಗ ಭಾಗ್ಯ ಕೂಡುಡ್ಗೆ ಓ ಮಲ್ಪೊಡು ಪಂದಾಂಡಲ ಅಂಚ ಧ್ರುವಿಕ್ನ ಜಾತಕಡ್ಲ ಈ ಒಂಜಿ ಪೂಜೆ ಬರೆದಿತ್ತಂಡು ರೀಸೆಂಟ್ ಆದ ಈ ಒಂಜಿ ಪೂಜೆ ಎಂಕುಲು ಬರಿತೀನಿ ಆತು ಇನಿ ಧ್ರುವಿನ ಜಾತಕಡ್ ಅಂಚ ಅದು ಐನೊಂಜಿ ಪೂಜೆ ಮಲ್ತು ಬುಡ್ಕ ಬಂದು ಇಜಿನ ಒಲ್ಲೆ ಒರಿಂಡ ಜೋಕ್ಲೆಗ್ ನಾನಾ ರೀತಿದ ಸಮಸ್ಯೆನು ಮಾತ ಸುರಾಪ ಅಂಚ ಅದು ಜೋಕ್ಲೆಗ್ ನಮ್ಮ ಪಾರ್ಟಿ ಒಂದು ಸೆಲೆಬ್ರೇಷನ್ ಮಲ್ಪುನೇಕ್ ದೇವಿಯರ್ನ ಏನ ನಮಗೆ ಸೇವೆ ಕೊರ್ರೆಂಡು ಅವೇ ನಮ್ಮ ಸುರು ಮಲ್ತೊಂದು ಬರ್ತನ ಜೋಕುಲೆಗ್ ಆಯುಷ್ಯ ಆರೋಗ್ಯ ಎಡ್ಡೆಡು ಉಪ್ಪುಂಡು ಪಂದು ಒಂಜಿ ನಂಬಿಕೆಡು ಯಾನು ಒಂಜಿ ಪೂಜೆ ಪೊರ್ಲುಡ ಆಂಡು ಯಾನ್ ಈ ಒಂಜಿ ವೀರಮಾರುತಿ ದೇವಸ್ಥಾನಗ ಶನಿವಾರ ಧ್ರುವಿ ಲೆತ್ತೊಂದು ಬರ್ಪೆಯನ್ ದಾಯಪನಗ ಧ್ರುವಿಗ್ ಜಾಸ್ತಿ ಆದ ಹನುಮಂತನ ಆರಾಧನೆ ಮಲ್ಪೊಡು ಪಂದು ಜಾತಕೊಡೆ ಬರೆದಿತ್ತೆರು ಅಂಚ ಈ ಒಂಜಿ ಹನುಮಂತ ದೇವರಿಗೆ ರಂಗ ಪೂಜೆ ಕೊರ್ಪ ಪಂದು ಕನ ಮನಸ್ಸಿಡ್ಲೆ ಎನ್ನದು ಜಿಯಾನ್ ಸತ್ಯ ಪನ್ಪೆಯನ್ ದಾಯಪನ್ನಗ ಹನುಮಂತನ ಒಂಜಿ ರಂಗ ಪೂಜೆ ಉಂಡು ಜಾತಕಡ್ ಪಂದು ಎಂಕ್ ಗೊತ್ತೇ ಇಜ್ಜಿ ಬರೆದಿತ್ತೆರು ಭಟ್ರು ಆಂಡ ಯಾನ್ ರೀಸೆಂಟ್ ಎಂಕ್ ಒಂಜಿ ಏನನ ಆಧಾರ್ ಕಾರ್ಡ್ ಏನು ನಾಡೋಡು ಪಂದು ತೂವನಗ ಧ್ರುವಿನ ಜಾತಕ ಓಪನ್ ಮಲ್ತದು ಐಟು ತೂವನಗ ಎಂಕ್ ತಿಕ್ಕಿನಿ ಅಂಚ ಮಾತ ದೇವಿಯರ್ ನಮ್ಮ ಕೈಟ್ ಮಲ್ಪವನ್ಗೆ ಅಂಚ ಮೇರ್ನ ಫ್ಯಾಮಿಲಿದ ಕುಲ್ಲ ಮಾತ ಬತ್ತಿತ್ತೆರು ಪನ್ಯಗುಲು ಬೈದೆರು ಕೆಲವೇರು ಬೈಜೆರು ಅಂಚ ಮೇರ್ನ ಚಿಕ್ಕಮ್ಮನಗುಲು ಮಾತ ಬೈದೆರು ಖುಷಿ ಅಂಡ್ ಬೊಕ ಬರಿತ ಆಂಟಿಲ ಬತ್ತಿತ್ತೆರು ಅಂಚ ಪ್ರಸಾದನ ಎಂಕುಲಿತ ಇಲ್ಲಡ್ ಕುಲೊಂದು ತಿನ್ನೊಂದುಲ್ಲ ಪ್ರಸಾದನ ತಿಂದು ಬೊಕ ನನ್ನ ದೇವಸ್ಥಾನಗ ನನೊಂಜಿ ದೇವಸ್ಥಾನಗ ಪಿದಾಡ್ರಂಡಿತ್ತೆ ಹನುಮಂತನ ದೇವಸ್ಥಾನ ಪೋದು ಅವಳು ರಂಗ ಪೂಜೆ ಪ್ರಲಾಯ್ಕ ಡ್ಯಾಂಡ್ ಇದೆ ಕೆಮ್ಮಣ್ಣ್ ದೇವಸ್ಥಾನಕ್ಕೆ ಪೋರಂಡು ಕೆಮ್ಮಣ್ಣುಡಿನಿ ಜಾತ್ರೆ ಅಂಚ ಕೆಮ್ಮಣ್ಣ್ ದೇವಸ್ಥಾನದ ತೀರ್ದಾನಿ ಧ್ರುವಿ ಪುಟ್ಟದಿನ ಅಂಚ ಅದು ಲೆಕ್ಕೊಡು ಸೇವೆ ಕೊರ್ರೆ ಅಂಚ ಇತ್ತೆ ಬಿದಾರ್ದ ಧ್ರುವಿ ಜೋರಿಲ್ಲ ಚೂರ್ಲ ಬಂದಿದೆ ಬರ್ತಡೇ ಬಾಯ್ ಲೈಟ್ ಬಂದಲ್ಲೆ ನಾಟಕನೇ ಆತತ್ ನಾಟಕ ಜೋಕುಲ್ನ ನವದುರ್ಗೆಯಡು ಒಂಜೈನಂಚಿನ ಕೆಮ್ಮಣ್ಣು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮ ಧ್ರುವಿ ಪುಟಿಬೊಕ್ಕ ಈ ಒಂಜಿ ದೇವಸ್ಥಾನಕ್ಕೆ ಎಂಕುಲು ಬರ್ರೆ ಸುರು ಮಲ್ತಿನಿ ಅವುಲ ಒಂಜಿ ವಿಶೇಷ ನಮಕ್ ದಾಯಪನ್ನಗ ಧ್ರುವಿ ಅಪ್ಪೆನ ತೀರ್ದಾನಿಯೇ ಪುಟ್ಟದಿನಿ ಅಂಚ ಧ್ರುವಿನ ಲೆಕ್ಕೊಡು ಮೂಲು ಪಾಯಸ ಸೇವೆ ಒಂಜಿ ಕೊರ್ರೆ ಉಂಡು ಎಂಕಲೆಗ್ ಅಂಚನೆ ಎಂಕಲೆಗ್ ಕೆಮ್ಮಣ್ಣು ಶ್ರೀ ದುರ್ಗಾ ಪರಮೇಶ್ವರಿ ಅಮ್ಮ ಕುಲದೇವಿರ್ಲಂದು ಅಂಚೆ ಎಂಕುಲು ಉಲೇಬೋದು ಪೂಜೆ ಪುರ ಆದ ಪ್ರಸಾದಗೆ ತಂದು ವನಸ್ ಮಲ್ತದ್ದು ಬರ್ನಗ ಎನ್ನೊಂಜಿ ದೋಸ್ತಿ ತಿಕ್ಕಿಯೇ ಉಂಬೆ ಎಂಕುಲು ಬೊಂಬೈಡು ಶಾಲೆ ಪೋಂದುಪ್ಪುನಗ ಎನ್ನೊಂಜಿ ಕ್ಲಾಸ್ ಮೇಟ್ ಇಂದು ಪನೊಲಿ ಮಸ್ತ್ ವರ್ಷ ಪಂಡ ಒಂಜಿ 14 ವರ್ಷಡ್ ಬೊಕ್ಕದ ಎನ್ನೊಂಜಿ ದೋಸ್ತಿ ತಿಕ್ಕಿನಿ ಆಯ್ನ್ ತೂಯಿನಿ ಇಂದು ಪನೊಲಿ ಮಸ್ತ್ ಖುಷಿ ಆಂಡ್ ಎಂಕಲ ಆಯ್ನ್ ತೂದು ಐ ಬೊಕ ಜೋಕ್ಲೆಗ್ ಐಸ್ ಕ್ರೀಮ್ ಗೆತ್ತು ಕೊರಿಯೆ ಅಂಚೆ ನನ್ನ ವೀಡಿಯೋಲ ಯೂಟ್ಯೂಬ್ದ ವೀಡಿಯೋಲ್ನ ತೂಪೆ ವಾಚ್ ಮಲ್ಪೆಗೆ ಥ್ಯಾಂಕ್ ಯು ಸೋ ಮಚ್ ಪ್ರಜ್ವಲ್ ನಿನ್ನ ಸಪೋರ್ಟ್ ಏಪಲ್ಲ ಎನ್ನ ಮಿತಿಂಚನೆ ಪಡ್ ಅಂಚ ಏಪ ನಮ್ಮ ಕನ್ನಡ ತೋಡ್ತುಲೆ ಒಂಜಿ ನರಮನಿನ ಆ ಪೊರ್ತುಡೆ ತೂವರೆ ತಿಕ್ಕುನ್ಗೆ ಅಂಚ ಅದು ಯಾನು ಬೊಕ ಪಿರ ಆ ಊರುಗು ಯಾನು ಪೊಟ್ಟದಿನ ಒಂಜಿ ಊರು ಬೊಂಬೈ ಆ ಊರಿಗೆ ಎಂಕ್ ಪೋರೆ ಆಯ್ಜಿಡಲ್ಲ ಆಯ್ನ ತೋದು ಎಂಕ್ ಮಸ್ತ್ ಖುಷಿ ಆಂಡ್ ಅಂಚ ಅಪ್ಪೆನ ತೇರ್ಲ ತೂವರೆ ತಿಕ್ಕುನು ಎಂಕುಲು ಎನ್ನಿ ಅವರ ಬೇಗ ಪೋಪ ಬಂದು ತನಗ ಮುಲ್ತ ತೇರಿ ಈ ಸಲ ಬೇಗನೆ ಪಿದಾಡುಂಡು ಅಂಚ ಕೆಮ್ಮಣ್ದ ಅಪ್ಪೆನ ತೇರು ತೂಪಿನಲ ಒಂಜಿ ಭಾಗ್ಯ ಎತ್ತನದಾನೆ ಎನ್ನಿತ ದಿನ ಎಂಕ್ಲೆಗ್ಲ ಅಂಚನೆ ಆನೆ ಇನ್ನಿತ ಒಂಜಿ ವಿಡಿಯೋನು ಮುಗಿತೊಂದುಲ್ಲೆ
ವಿಡಿಯೋ ತೂಯಿನ ಮಾತೆರೆಗ್ಲ ದೇವೇರು ಎಡ್ಡೆ ಮಲ್ತ್ ಕಾಪಾಡು ಕೆಮ್ಮಣ್ಣ್ ದುರ್ಗಾ ಪರಮೇಶ್ವರಿ ಅಂಚನೆ ಮುಖ್ಯ ಪ್ರಾಣ ದೇವೇರ್ಲ ಪನಂದು ನಿಕುಲು ಮಾತೆನ ವಿಡಿಯೋದ ಸಪೋರ್ಟ್ ಮಲ್ತೊಂದುಲ್ಲೆ ನಿಕ್ಲೆಗ್ಲ ದೇವೇರು ಆತೆ ಎಡ್ಡೆ ಮಲ್ಪಡು ಪಂದ್ ಈ ವಿಡಿಯೋದ ಮೂಲಕ ನಿಕುಲೆಗ್ ಪನೊಂದುಲ್ಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ತುಳುವೆದಿಗೆ ನನ್ನ ಮಿತ್ಲೆಂಚೆ ಸಪೋರ್ಟ್ ಮಲ್ಪಲೆ ನನ್ನ ನೆಕ್ಸ್ಟ್ ವಿಡಿಯೋ ತಿಕ್ಕೋದ ಮುಟ್ಟ ಮಾತೆರೆಗ್ಲ ಟೇಕ್ ಕೇರ್. ಬಾಯ್ ಬಾಯ್.